ಹಾಯ್ ಗೈಸ್ ಮಾತೇರಿಲ್ಲ ಮತ್ತೆಲ್ಲ ಚಿಲ್ಲರ್ ಮತ್ತೆಲ್ಲ ಸೌಖ್ಯ ನಿಂತಿದೆ ಮಸ್ತ್ ದಿನ ಇರ್ತಕ್ಕ ಲಾಗ್ ಮಲ್ತೊಂದಲ್ಲೇ ಲಾಗ್ ಮಲ್ತನಲ್ಲ ಇನ್ನು ಎಡಿಟ್ ಅನ್ಪೇರ ಪುಡ್ಸೋತಿಜ್ಜಿ ಪಂಡ ಒಂಚೂರು ಬಿಸಿ ಇತ್ತೇನೆ ಅಂಚ ಲಾಗ್ ಎಡಿಟ್ ಮನ್ಪೊಡತ್ತೆ ಅಂಚ ಒಂಜಿ ಲಾಗ್ ಅನ್ಲ ಮಲ್ತಿಡೋಂಕ ಅಂದಂಡು ಎಡಿಟ್ ಮನ್ಪೇರನೆ ಪಾಕೊಂಡು ಒಂಜಿ ಮೂಜಿ ನಾಲ್ ವೀಡಿಯೋ ಉಂಡು ಎಡಿಟ್ ಅನ್ಪೇರ ಅವು ಎಡಿಟ್ ಅನ್ಪುನ ಒಂಜಿ ಮಲ್ಲ ತರೆಬೇನೆ ಪಂಡ ಒಂಚೂರು ಬಂಗ ಆಪುಂಡು ಎಡಿಟ್ ಮನ್ಪೇರ ಅಂಚ ಅವು ಅಡಿಗೆ ಪೆಂಡಿಂಗ್ ಉಂಡು ಇನಿ ಒಂಜಿ ರಡ್ಡು ವೀಡಿಯೋನ ಎಡಿಟ್ ಮನ್ಪೊಡು ಬುಕ್ಕ ಏನು ಪಾಡ್ನ ಇನಿ ಒಂಜಿ ವೀಡಿಯೋ ಮಂತ್ನ ಬುಕ್ ಒಂಜಿ ಕೋಡೆ ಒಂಜಿ ವೀಡಿಯೋ ಮಂತ್ನ ರಡ್ಡು ವೀಡಿಯೋ ಮಂತಿತ್ತಂಡ ಇನಿ ಒಂಜಿ ವೀಡಿಯೋ ಬುಕ್ ಒಂಜಿ ಕೋಡೆ ಒಂಜಿ ವೀಡಿಯೋ ಮಂತಿತ್ತಂಡ ಎನ್ನ ತಟಪಟ ಆಪುಂಡು ಏನು ಪಾಡ್ನಾಗ ಪಂಡ ಕೋಡೆದ ವೀಡಿಯೋನ ಫಸ್ಟ್ ಪಾಡು ಜೀನಿತ್ತ ವೀಡಿಯೋನ ಫಸ್ಟ್ ಪಾಡ್ನ ಅಂಚ ಪಂಡ ಅವು ಏನು ಓವು ಕಮ್ಮಿ ಇಂದುಂಡು ಅದ ಕಮ್ಮಿ ಟೈಮ್ ಉಂಡು ಲಾಗ್ ಪಂಡ ಒಂಜಿ 15 ನಿಮಿಷದಲ್ಲ 10 ನಿಮಿಷದಲ್ಲ ಇತ್ತಾನೆ ಏನು 10 ನಿಮಿಷದ ಲಾಗ್ ಇಲ್ಲಲ್ ಪಾಡ್ನ ಬುಕ್ 15 ನಿಮಿಷದ ಪೂರ ಪೇಟೆಡ್ ಪಾಡ್ನ ದಾಯ್ ಪಂಡ 15 ನಿಮಿಷದ ಇಲ್ಲಲ್ ಪಾಡ್ರ ಒಂಚೂರು ಬಂಗ ಆಪುಂಡು ಪಂಡ ಮುಲ್ಪ ನೆಟ್ವರ್ಕ್ ತಿಕ್ಕೊಂಡು ಆಂಟ್ಲ ಅಪ್ಲೋಡ್ ಆಯ್ರ ಒಂಚೂರು ಮಸ್ತ್ ಬಂಗ ಆಪುಂಡು ಅಂಚ ಏನೇನು 15 ನಿಮಿಷದೇನು ಪೂರ ಏನು ಪೇಟೆಡೆ ಪಾಡ್ನ ಬುಕ್ಕ 10 ನಿಮಿಷದ ಅಂಚಿನ ಮತ್ತೆ ಏನು ಇಲ್ಲಡೆ ಅಪ್ಲೋಡ್ ನಾವು ಚೂರು ಬಂಗ ಆಪುಂಡು ಅಂಚೆ ಇನಿ ಒಂಜಿ ಇತ್ತನೇಟ್ ಒಂಜಿ ಎಲ್ಲೆ ಲಾಗ್ನ ಏನು ಇನಿ ಅಪ್ಲೋಡ್ ಮನ್ಪೊಡುಂದುಲ್ಲೆ ಅಂಚ ಅವಲ ಎಡಿಟ್ ಆವಡತ್ತೆ ಒಂಚೂರು ಬುಕ್ ಮಧ್ಯಾಹ್ನದಕ್ಕ ಎಡಿಟ್ ಮನ್ಪೊಡುಂದುಲ್ಲೆ ಅಂಚ ಇನ್ನೊಂಜಿ ಲಾಗ್ ಸ್ಟಾರ್ಟ್ ಮನ್ಪುಗ ಪಂದಾಂಡ್ ಬೇಲೆ ಉಂಡು ಇನ್ನಿಲ್ಲ ಅಂಚ ಒಂಜಿ ಬೇಲೆ ನಡುಟ್ಟು ಒಂಜಿ ಎಲ್ಲಿಯ ಒಂಜಿ ಎಲ್ಲಿಯ ಬೇಲೆದ ನಡುಟ್ಟು ಒಂಜಿ ಎಲ್ಲಿಯ ಲಾಗ್ ಮನ್ಪುಗ ಪಂದಾಂಡ್ ಅಂಚ ಬಜ್ಜಿ ಚೊಲ್ಲೆರ ಉಂಡು ಅಂಚ ಬಜ್ಜಿ ಚೊಲ್ಲೆರ ಬರ್ಪ ಅಂತೀರು ಎಂಕಲೆ ಕಾಲೇಜ್ ಇತ್ತನತ ಅಂಚ ಬಜ್ಜಿ ಪೂರ ಕಣ್ಮಾರೆ ಅವಂತುಂಡು ಇಲ್ಲಡೆ ಇರುತ್ತೆ ಪಂಡ ನಿಕ್ಲೆಗ್ ಗೊತ್ತಾದಿಪ್ಪು ಕೆಲವುದಕ್ಲೆಗ್ ದಾದಾಪುನ ಕಣ್ಮಾರೆ ಅಂಟ ದಾದಂದು ಗೆಸ್ ಮನ್ಪಿ ಏನು ಪನ್ಪುಜಿ ದಾದಂದು ಒಬ್ಬರೇನು ನೆಕ್ಸ್ಟ್ ಒಂಜಿ ಎನ್ನ ಸ್ಟೋರಿ ಪಂಟ್ರೊಂಡು ಪಂಡತೆ ಇಲ್ಲದ ಸ್ಟೋರಿ ಮತ್ತು ಪಂಟ್ರೊಂಡು ಪಂಡತ ಐಟು ಪಂಟ್ರಗುಂಡು ಪನ್ಪೆನು ಪಂಡ ಅವಲಾತಿ ಒಂಜಿ ವರ್ಷ ಕರಿಯಾಡು ಬುಕ್ಕ ಪನ್ಪೆ ಇಲ್ಲದ ಸ್ಟೋರಿ ಮತ್ತು ಅಪ್ಪಗನೆ ಪನ್ಪೆ ಬಜ್ಜಿ ಎಂಚ ಕಣ್ಮರೆ ಅಪ್ಪನ ಅಂಚ ಎಂಚ ಅಂದು ಕೆಲವುದಕ್ಲೆಗ್ ಇತ್ತು ಒಂಚೂರು ಡೌಟ್ ಬದಿಪ್ಪು ಎಂಚ ದಾನೆದಾಯ್ತು ಅಂದು ಅಂಚ ಎಂಕ್ಲೆಗ್ ಗೊತ್ತಾ ಹೊಂದುಂಡು ಎಂಚ ಕಣ್ಮರೆ ಅಪ್ಪನ ಅಂದು ನಿಕ್ಲೆಗ್ ಗೊತ್ತಾದಿಪ್ಪು ಕೆಲವುದಕ್ಲೆಗ್ ಗೊತ್ತಾಯ್ತು ಗೆಸ್ ಮನ್ಪ್ಲೆ ನಡಗೆ ನೋಡ್ಚಿ ಅಂಚ ಬಜ್ಜಿ ಚೊಲ್ಲುಕ ಅಂದು ಬಂದ ಪಂಡ ನನ್ನ ಮರಿಯಲ್ಲದ ಖರ್ಚಿಗ್ಲ ಬೋರ್ಡ್ ಹಾಪುಂಡು ಅಂಚ ಮುಖ ಮೂಲೆ ಈಡೊಂದು ಇತ್ತಂಡ ಫುಲ್ ದದ ಖಾಲಿ ಆಪುಂಡು ಅಂಚ ಎನಕ್ ಕೊರಕ ಪಂತ್ ಅಂಚ ಬಜ್ಜಿ ಚೊಲ್ಲೆರ ಒಂಜಿ ಎನಿಕ್ ಅವು ಕೋಡೆಲ್ಲ ಏನಿಲ್ಲ ಅತ್ತೆ ರಡ್ಡೇ ದಿನ ಅಂಚ ಕೋಡೆ ಅಲ್ನಾಗ ಕಾಲೇಜ್ ಇರ್ದು ಹತ್ತು ಚೂರು ಚೊಲ್ಲಿ ಪಂಡ ಕೋಡೆ ಸ್ಯಾಟರ್ಡೆ ಆಯ್ತಾ ಅಂಚ ಒಂಚೂರು ಬಜ್ಜಿ ಕೋಡೆ ಚೊಲ್ಲಿ ಅಂಚ ಇನಿ ಒಂಚೂರು ಚೊಲ್ಲುಡಾರು ಬತ್ತುಜಿರು ಅಂಚ ಏನು ಬರ್ರದ ಒಂಚೂರು ಲಾಗ್ ಬೇಗ ಮಂತೊಂಪೆ ಅಂದು ಪಂಡ ಸ್ಟಾರ್ಟಿಂಗ್ ಮಂತೊಂಪೆ ಎಂಕ್ ಏರನ್ನ ಬಂದಾಗ ಆಕ್ಲ ಇದ್ರ ಮಂತರ ಎಂಕೊಂತರ ಪೊಕ್ಕಡೆಪ್ನ ಅಂಚ ಗಂಟೆ ಬತ್ತಂಜಾಂಡ ಅಂಚ ಬತ್ತಿಜರು ಅಮ್ಮವರ ಪೋಯಿರು ತಾನೇ ಬತ್ತಿಜಿರು ಬಂದು ಅಂಚ ಅಂಚ ಬಲಿ ಪೊಯ್ಯಿ ಇಲ್ಲಡು ಮಸ್ತ್ ಮಲ್ಲಿಗೆ ಮಾತಾಡ್ತೀನಿ ಅಂತ ತೊಜ್ಪವೆ ಮಲ್ಲಿಗೆ ಅದಕ್ಕೆ ಕೊಂಚ ಕಾಯಿ ಉಂಡು ನಿಕ್ಲ ಏನು ತಿಂತಾರೆ ಜರ ಅಂದು ಗೊತ್ತುಜಿ ಏನೇನು ಮತ್ತೆ ತೊಜ್ಕೊಂಡು ಉಲಣ್ಣ ನಿಕ್ಲಂಚಿ ಆ ಕಾಯಿ ಇತ್ತು ನಿಕ್ಲ ತಿನ್ನೆ ಪಂಡ ಇನ್ನೊಂದು ತಿನ್ನೋಡ್ಚವ ಏನು ಪಂಡ ಅಂತ ನಿಕ್ಲಿ ತಿಂದು ಜನ ಮಲ್ಲೇಜಿ ಏನು ತೊಜ್ಪಪ್ಪೆ ನಿಕ್ಲಿ ಅವು ಇನ್ನು ಕಾಯ್ದ ಪದಾರ್ಥದಂಡ ಸೋಮವಾರ ಕಾಯಿ ಬಂದು ಇನ್ನು ತಿನ್ನೋಡ್ಚಿ ನಾನು ಇಲ್ಲಕ್ಕೆ ಎಂತ ತಿನ್ನೆ ಅಂಚ ಏನಿತ್ತೆ ಆ ಕಾಯಿನವ್ರು ತೊಯ್ಪಪ್ಪೆ ನಿಗ್ಲು ನಾನು ಪಂಡೆ ಬಂದು ತಿನ್ನೇರು ಹೊಡ್ತಿ ಬುಕ್ ಒಂಜೆ ಎಂಟ ಯಾನು ಬುಕ್ ಗೋವಿಂದ ಅಂಚ ಎಂತ ತೊಜ್ಪಪ್ಪೆ ತುಲೆ ಈ ಸಪ್ಪು ಈ ರೀತಿದು ಸಪ್ಪುಂದೆ ಈ ರೀತಿದು ಸಪ್ಪು ಐಟ್ ಈ ಟೈಪದ ಕಾಯಿ ಎಂತ ಇಟ್ಟುಂಡು ತುಲೆ ನೆಕ್ ಪುದರ್ ಎಂಚ ಬತ್ತನ ಅಂತ ಪೂರ ಹೆಂಗೆ ಗೊತ್ತುಜ್ಜಿ ಪಂಡ ಏನು ಅಮ್ಮ ಪಂಡದು ಗೊತ್ತಾರೇಗ ನಮ್ಮ ಅಜ್ಜಿನಕ್ಲು ಪೂರ ಈ ಕಾಯಿಗೆ ಸೋಮವಾರ ಕಾಯಿ ಅಂತ ಪಣ್ಣ ಒಂದು ಇತ್ತರಿಗೆ ನೆಕ್ ಗೊತ್ತಲ್ಲ ಇದು ಸೋಮವಾರ ಕಾಯಿ ನೆನಿತೆ ಅಂತ ತಿನ್ಪೆ ಗೈಸ್ ಇದು ನೀರ ಕೊಡಲಿ ಯಾಕಂದ್ರೆ ಒಂಚೂರು ಬೇಲೆ ಮಂತ ಅಂತೆ ಬುಕ್ಕ ಮೊಬೈಲ್ ಚಾರ್ಜ್ ಇಚ್ಚಾನೆ ಅಂಚೆ ಕರೆಂಟ್ ಬತ್ತಿ ಬುಕ್ಕ ಚಾರ್ಜ್ ಪಾಡ್ದು ಇದು ವಾಪಸ್ ಲಾಗ್ ಮನ್ಪೇರ ಸ್ಟಾರ್ಟ್ ಮಾಡ್ತೆ ಚಾರ್ಜ್ ಇಚ್ಚಾನೆ ಇರ್ತಾರೆ ಹಿಂಗೆ ಲಾಗ್ ಮನ್ಪೇರದ ಅಜ್ಜಿ ಇದು ಒನಸು ಫುಲ್ಲು ಒಂಚೂರು ಬಜ್ಜಿ ಕಡೆ ತಿಂಚಾರ ಪರಪ ಬಜ್ಜಿ ಕಡೆ ಇದು ಕರೆಂಟ್ ಬತ್ತನ ಅಂತ ಓದಿತ್ತೆ 2 ಗಂಟೆ ನನಗೆ ಬತ್ತನ ಐತೆ 2 ಕಾಲ ಉಂಟು ಒನಸ್ ಮಂತ ಒಂದೆ ಕಾಲೇಜ್ ರಂಡು ಇತ್ತು ಒನಸ್ ಅದು ಆರಾಯರ ಹಂಡು ಪಂಡ ಜೀರ್ಣ ಆಯರ ಹಂಡು ಅಂಚ ನೀ ದಾನೆ ಲೇಟ್ ಪಂಡ ಏಕಟ್ಟೆ ಮಧ್ಯಾಹ್ನ ಗತ್ತು 12 ಗಂಟೆಗೆ ಏನು ರೊಟ್ಟಿ ತಿಂದೆ ಅಂಚೆ ಇಂಕ ಬಡ ಒಂದಿಚ್ಚಂಡು ಇತ್ತೆ ವಾಪಸ್ ಹುಣ್ಯರಕ್ಕೆ ಎರಡು ಕಾಲ ಉಂಡು ಅಂಚ ದಾಲ್ ಸ್ಪೆಷಲ್ ದಾಲಿಜ್ಜಿ ಸ್ಪೆಷಲ್ ತದಪ್ಪ ಪದಿಂಜಿ ಬಟಾಟೆ ನುಗ್ಗೆಲ್ ಮೀನು ಟೊಮೆಟೊ ಇದು ಪೂರ ಇತ್ತನ ಅವು ಕೋಡೆ ತಿಂದೆ ಇನ್ನು ಬುಲ್ಪು ತಿಂದೆ ಯಾಕಟ್ಟು 12 ಗಂಟೆಗೆ ರೊಟ್ಟಿ ತಿನ್ನೋದು ತಿಂದೆ ಅಂಚ ಅವು ಸಾಕೊಂಡು ಹಿಂಗೆ ಅಂಚ ನಮ್ಮ ಸಂಡೇ ಪನ ಇಲ್ಲ ಅಡಿತ್ತಂಟ ಏನು ಉಪ್ಪು ಮುಂಚಿ ಮಂತ ತಿನ್ಪ ತುಂಬ ಮತ್ತೆ ಏನು ಒಂದು ಕುಂಟೆ ಮುಂಚಿ ಬರೋಂದಿತ್ತಂಟ ಕುಂಟೆ ಕನ್ನಡ ಟ್ರಿಂಚನ್ನ ಬ್ಯಾಡಗಿ ನೆನಪಿರೋದ ಆ ಮುಂಚಿನ ಸುಟ್ಟಬಾರ್ದು ಉಪ್ಪು ಮುಂಚಿ ಅಂತ ಐತೆ ಟೊಮೆಟೊದ ಉಪ್ಪು ಮುಂಚಿ ಮತ್ತೊಂದು ಮಂತಿತ್ತೆ ಅಂಚ ಆಯ್ತು ವನಸ ಹೊಡತ್ತೆ ಅಂತ ಹಚ್ಬೇಕು ದಾದ ಪುರ ಒಂದು ವನಸಲ
ಉಪ್ಪು ಮುಂಚಿಲ್ಲ ಟೊಮೆಟೊ ನೀರುಳ್ಳಿ ಎರಡಕ್ಕೆ ಕಾಯಿ ಮುಂಚಿ ಉಪ್ಪು ಪುಳಿ ಪಾಡ್ದೆ ಪುಳಿ ಒಟ್ಟು ಪುಳಿ ಎತ್ತು ಉಂಡೆ ಪುಳಿ ಉಂಡತ ಅವೆತ್ತ ಪುಡಿ ಮೂರನೇ ಒಂಜಿ ಲಾಗಟ್ ಪಾಡ್ದೆ ತೂಲೆ ಜನ ಆ ಲಾಗನ್ ಜನ ತೂಲೇವಿ ನಿಕ್ಲಿಕ್ಕೆ ವೀಡಿಯೋ ಎಡಕೈಟು ಉನ್ಪುಲಕ ತೋಜನ ಪಂಡ ಕೆಲವದಕ್ಕೆ ಕಂಡು ನಿಕ್ಲು ಎಡಕೈಟು ಉನ್ಪುನವ ಇಂದು ಎಡಕೈ ಎತ್ತಿಂದೇನೆ ಬಲ್ಲಕೈ ವೀಡಿಯೋಡು ಇಂಚೆ ತೋಜನ ತಿಪ್ಪು ನಾನು ಬಲ್ಲಕೈಟು ಉನ್ಪುನವ ಮೊಬೈಲ್ ಪತ್ತೊಂದು ಒಂದು ಲಾಗ್ ಮಲ್ಪೆರ್ಲ ಪೋಟಿಗೆ ಹಾಕೊಂಡು ಬುಡ್ಕು ಒಂದುಂಡು ಟ್ರವಕ್ಕ ಏನೋ ಮಿತ್ತು ಸಿಡ್ಲು ಬುರ್ಂಡ ಓ ಮುಕ್ಲ ಓಟು ತಕ್ಲ ಮೈಕಾಗ ಏನೊಂದುಂಡು ಅನಿಕ್ಲಿಗೆ ಈಗ ಸೋಕ್ ಏನೊಂದುಂಡು ಲಾಗಡ್ಗೆ ಸಾರಿ ವೀಡಿಯೋಡ್ಗೆ ಏನೊಂದುಂಡು ಐತೆ ಅಂತ ಗೊತ್ತಜಿ ಅಂಚ ಬುಕ್ಕದಾದುಂಡು ನಾನು ಎಲ್ಲ ಒಂಜಿ ಲಾಗ್ ಮಲ್ಪೊಡು ನಾನು ಒಂಜಿ ವಾರಡ್ ರೆಡ್ ಲಾಗನ್ನ ಪಾಡ್ಲಿಕ್ಕೆ ಪೊಡಿ ಜನ ವಾರಡ್ ಒಂಜಿ ಪಾಡ್ನ ಅಂಚೆ ಆತ ಏನ ಅಂಚ ಇನ್ನೂ ಒಂಜಿ ನೈಟ್ ಪಾಡೋಡು ಲಾಗ್ ಅಂಚ ಬೊಕ್ಕದಾದ ಪಂಡ ಹೋಮ್ ಟೂರ್ ಮನ್ಪೋಡು ಈ ತಿಂಗಳು ಲಾಸ್ಟ್ಗೆ ಪಂಡ ವರ್ಷ ಪರಿಹಾರ ದುಂಬು ಶುರು ಮನ್ಪೋಡು ಪಂದುಲ್ಲೆ ಪಂಡ ದಾಯಿ ಪಂಡ ಒಂದು ವರ್ಷ ಹೊತ್ತನ ಬುಕ್ಕ ರಗಳೆ ಹಾಕೊಂಡು ಬುಕ್ಕ ಒಂಥರ ಆಯ್ಪುಂಡು ಒಟ್ರಾಸಿ ಅವು ಮನ್ಪೆರ್ರಾಗ್ಲ ಆಪುಜಿ ಅಂಚ ಬರ್ಸ ಪರಿಹಾರ ದುಂಬು ಮನ್ಪೋಡು ಲಾಗ್ ಅಂಚನೆ ಎಂತದೇನು ಬರ್ಸ ಪರಿಯಾರ ಪಂಡ ಮರಿಯಾಲ ಬತ್ತಾರ ದುಂಬು ಲಾಗ್ ಮಲ್ಪೊಡು ಏನು ನಿಂತು ಒಂದಿಲ್ಲ ತೂಡು ಬುಕ್ಕ ಎಂಚ ಆಪುನೊಂದು ನಾನು ಈ ಮಂತ್ ಪಂಡ ಮೇ ತಿಂಗಳು ಒಂಜಿಲ ರಜೆ ಇಜ್ಜಿ ಪಂಡ ಒಂಜಿ ಮೇ ಒಂಜಿ ಕದನ ರಜೆ ಉಂಟು ಅವು ಬುಂಟ ಬೇತೆ ಏಪುಲ ರಜೆ ಇಜ್ಜಿ ತೋಜುಂಡು ಬುಕ್ಕ ನೆಕ್ಸ್ಟ್ ಮಂತ್ ಅಂಡತಿ ಜೂನ್ ಹಾಂ ಆಯ್ತು ಗೊತ್ತುಜಿ ಜೂನುಡು ಬರ್ಸ ಸ್ಟಾರ್ಟ್ ಆಪುಂಡು ಮೇಡೆ ಸ್ಟಾರ್ಟ್ ಆಪುಂಡು ಅಂಚ ಮೇಡ್ ಮನ್ಪೊಡು ಒಂದುಲ್ಲೆ ಬೊಕ್ಕ ನೆಕ್ಸ್ಟ್ ತುಕ್ಕ ಪೈಂಟ್ ಮನ್ಪುಜಿ ದಮ್ಮ ತೆಲಿಪೊಡ್ಚಿ ಮಾತ್ರ ಏರ್ಲ ಇಲ್ಲುತ್ತುದು ಏನು ತುಕ ಮೇ ಎಂಡ್ ಗನಗ ಪಾಡ್ರಕ್ ಅಪ್ಪಂಡ ತುಪ್ಪೆ ಅಂಚ ಮಸ್ತ್ ಗುಡ್ಗೊಂದುಂಡು ಅಂಚ ಎಂಚೂರು ಬುಕ್ಕ ಅವಲಂಡ ಬರ್ಸಾತನ ಇನ್ನು ಒಂಜಿ ಲಾಗ್ ವೀಡಿಯೋ ಪಾಡ್ವೆ ಇನಿ ದಾಲ ಪಂಡ ದಾಲ ಇಜ್ಜಿ ಕಂಟೆಂಟ್ ಲಾಗ್ ಮಲ್ಪುಕಾಂದ ಆಯ್ನೆಗೆ ಎನ್ನ ಲಾಗ್ ಮಲ್ತಿನ ಅಂಚ ಬಂದು ನಾನು ದಾಲ ಕಂಟೆಂಟ್ ಇಜ್ಜಿ ಬಂಡದ ಟಿಲ್ಟ್ ಅಂತನ ಇಂಕ್ ಎನ್ನ ಒಂಚಿ ಎಲ್ಲಿಯ ಲಾಗ್ಲ ಮಿಸ್ ಆಪುಂಡು ಅಂಚ ಇತ್ತನಾತ್ ಏತ್ ಪಾತೆರ್ದೆ ಆತಿನ ಕಟ್ ಮನ್ಪಂದೆ ಪಾಡ್ವೆ ಅಂಚ ಇಜನ ಏನು ಕಟ್ ಮನ್ಪೆ ಪಂಡ ಇತ್ತೊಂಜಿ 15-17 ನಿಮಿಷ ಪೂರ ಆದಿತ್ತಂಟ ಯಾನು ಸುಮಾರು ವರ್ಡ್ಸನ್ನು ಮತ್ತೆ ಕಟ್ ಮನ್ಪೆ ಅವು ಪಂಡ ಮಸ್ತ್ ಲೆಂದಿ ಆಪುಂಡು ಪಂಡ ಇನ್ನು ಕಟ್ ಮನ್ಪೆ ಬುಕ್ಕ ನೆಕ್ಸ್ಟ್ಗೆ ಪನ್ನ ಪಾತಿರಲಿ ಬಂದು ಅಂಚ ಇನಿ ಏನು ಅತ್ತದಾಲ ಪಾತಿರ್ನಲ್ಲ ಇಜ್ಜಿ ಬುಕ್ಕ ಇನಿ ಒಂಜಿ ಎಲ್ಲಿ ಲಾಗ್ ಅವು ಪಂಡದು ಇನಿ ಒಂಜಿ ಚೂರು ಕಟ್ ಮನ್ಪಂತೆ ಈ ಲಾಗನ್ ಏನು ಸಾರಿ ಪಾಡೋಡುಂದುಲ್ಲೆ ಒಂಜಿ ಚೂರು ಕಟ್ ಮನ್ಪಂತೆ ಈ ಲಾಗನ್ ಪಾಡೋಡುಂದುಲ್ಲೆ ಅಂಚ ಬುಕ್ಕದಾದುಂಡು ಬರ್ಸ ಮಾತ್ರ ಜೋರು ಬರ್ಪುಂಡಿತ್ತೆ ಅಂದೆ ಜಾಲಗ್ ಮತ್ತು ಅಂಬಿ ಆಡ್ತದಿತ್ತುಂಡು ಇತ್ತೆ ಇದು 2-3-4 ದಿನ ಉಂಡು ಬರ್ಸ ಆರ್ಪುನ ಅಂಚ ಅಂಬಿ ಪೂರ ಬೊಳ್ಳಾಗ ಪೋತುಂಡು ಅಂಚ ನಾನು ಇನ್ನಿಲ್ಲ ಬರ್ಸ ಆತಂಡ ಸೋಕಾವು ಮಾತ್ರ ರಾತ್ರಿ ತಂಪಾಪುಂಡು ಪಗಿಲು ಒಂದು ಶೆಕೆ ಆವೊಂದಿಪುಂಡು ಆಪುಜಿ ಅಂಚ ಬುಕ್ಕ ಏರೋ ಕೇಂದ್ರಿತ್ತೀರು ನಿಕ್ಲು ಇಲ್ಲಲು ಓ ಭಾಷೆ ಪಾತಿರ್ನ ಬಂದು ಎಂಕ್ಲ ಇಲ್ಲಲು ಪಾತಿರ್ನ ಭಾಷೆ ಓ ಪಂಡ ಅಮ್ಮನೊಟ್ಟಿಗೂ ಎಂತುಳು ಪಾತಿರ್ನ ಅಪ್ಪನೊಟ್ಟಿಗೂ ಅರೆ ಭಾಷೆ ಪಾತಿರ್ನ ನಾ ಅಮ್ಮನ ಫ್ಯಾಮಿಲಿ ಫುಲ್ ತುಳು ಪಾತಿರ್ನ
ಅಪ್ಪನ ಫ್ಯಾಮಿಲಿ ಫುಲ್ಲು ಅರೆ ಭಾಷೆ ಪತ್ತನ ಎಂಕ ತುಳು ಪಂಡ ಮಸ್ತ್ ಇಷ್ಟ ಎಂಕ ತುಳು ಪಂಡ ಮಸ್ತ್ ಇಷ್ಟ ಯಾನು ಅಜ್ಜಿಲಾಗ ಪೋಂದಿಪ್ಪೆ ಯಾನು ಬುಕ್ಕ ಅಜ್ಜಿಲಲ್ಲಿ ಇತ್ತನಲ್ಲ ಅಂಚ ಯಾನು ಅಲ್ಪ ತುಳುವೆ ಪಾತ್ರ ಇಂತ ಎಂಕ ಇಜ್ಜನ ತುಳು ಪಂಡ ಇಷ್ಟ ಏನು ಅಪ್ಪಟ್ಲವ್ರವ್ರ ತುಳುವೆ ಪಾತಿರ್ನೋ ಅರೆ ಭಾಷೆ ಏನು ಪಾತಿರ ಹೋಗಿ ಅಂಚ ಪಂಡತ್ ನಾನು ಎಂದು ಮಂತ ಒಂದಿಜ್ಜಿ ಇಷ್ಟನೇ ಇದು ಹೆಂಗೆ ಮಸ್ತ್ ಇಷ್ಟ ತುಳು ಭಾಷೆ ಪಂಡ ಹೆಂಗೆ ಮಸ್ತ್ ಇಷ್ಟ ದಾಯಿಗೆ ಎಂಡೇರಂದು ಗೊತ್ತು ಏನು ಪಾತಿರ್ನೋ ಚೇಂಜ್ ಉಂಡ ದಾಯ್ತಂದು ಗೊತ್ತು ಚೇಂಜ್ ಹುಚ್ಚ ಜಡ್ತದನು ಐಕ್ ಭಾರಿ ಸೋಕ ಒಂದನು ಪಂಡ ಗಾಳಿ ಸುತ್ತಲ ಬರುವಂದನು ಏನೈಕ್ ಜಾಲಿಗೆ ಬತ್ತಿಂತ ಒಂದೆ ಉಲ್ಲಾಯಿ ಕತ್ತಲೆ ಪಂಡ ಪಯ್ಯಾಂಡು ದೆನ್ನ ಬರ್ಸದ ಮುಗಲು ಬತ್ತದು ಕತ್ತಲೆ ಎತ್ತನು ಅಂಚ ಎನಪಿದಾಯಿ ಜಾಲ್ಡು ಬತ್ತಿಂತದೆ ಅವನ ಶೆಡ್ಲು ಎನ್ನ ಮಿತ್ತು ತೆಡ್ಲು ನಿಕ್ಲು ತೆಡ್ಲು ಅಂಟ್ನಗ್ಲ ನಿಕ್ಲು ತೆಡ್ಲು ಅಂಟ್ನತ ಎಂಕ್ಲ ಸೆಡ್ಲು ಎಂಚ ಬಂತನ ಎಂಕ್ಲ ಇಂಕ್ಲು ತಿಡಿಲು ಎಂಚ ಅಂಟ್ನ ಇಂಕ್ಲು ತೆಡ್ಲುಂಡ ಎಂಚನ ಗೊತ್ತುಜಿ ಒಟ್ಟರಾಸಿ ನಿಕ್ಲೆ ಅರ್ಥ ಆಪುಂಡತ ಆತಂಡ ಯಾರು ಇಂಕ್ ಸೆಡ್ಲು ಬತ್ತದು ಎನ್ನ ಮಿತ್ತು ಬೂಡ್ತು ಎನ್ನ ಮೊಬೈಲ್ ಕಂಚಿದು ಪೋಂಡ ಗೋವಿಂದ ಬುಕ್ಕ ಅಂಚ ರಪ್ಪ ಪಾಸ ಉಂಡತ್ತ ಅವಡು ಇಂಕ ಅವೇ ಹೊಡಿತಾನ ಏನೈಕ್ ಇಲ್ಲಿ ಬಂದಾಗ ರಪ್ಪ ಪಾಸ అయినా ಅಂಚ ಬರ್ಸಾರ ಅಂದನೆ ಏನೈಕ್ ಭಾರಿ ಖುಷಿ ಡಿಪ್ನ ಪಂಡ ಕಟ್ಟ ಭಾರಿ ದವ ಪಂಡ ದಾದ ಬನ್ನೆ ಶೆಕೆ ನಿಕ್ಲು ಪನ್ವಾರಿಂದ ಆಪುಂಡು ಕೆಲವತ್ತಕ್ಲು ದಾತದವ ಸತ್ಯವನೋಡ ಯಾನು ಕಾಲೇಜ್ ಪೋನಾಗ ಮತ್ತು ದಾದ ಅಂಚ ಪಾತಿರ್ವೆ ಇಲ್ಲಡ್ ಕ್ಯಾಮರಾ ತೊನಾಗ ಇಂಕ ಆಟೋಮೆಟಿಕ್ ಆತು ಎಂಕಲ ಇಲ್ಲಡ್ ಏನು ನಾರ್ಮಲ್ ಆತು ಪಾತಿರ್ಬೇತ ಅವು ಎಂಕ್ ಭಾಷೆ ಬರಪುನ್ನೆಜ್ಜಿ ಕ್ಯಾಮರಾ ತೊನಾಗ ಏನು ಬೇತೇನೆ ತುಳು ಪಾತಿರ್ನ ಪಂಡ ಎಂಕ್ಲ ಇಲ್ಲಲ್ಲಿ ದಾಯ್ತಾ ಪಂಡ ಬರ್ಸಾರಂದು ಎಂಕ್ಲ ಇಲ್ಲಲ್ಲಿ ದಾಯ್ತಾ ಪಂಡ ಯಾನು ಇಂಚ ಕ್ಯಾಮರಾಡು ಪಾತಿರ್ನಾಗ ಆದಿಪ್ಪಡು ಜನ ಔಟ್ಸೈಡ್ ಎರಡನ್ನ ಪಾತಿರ್ನಾಗ ದಾದ ಅಂಚೆ ಪಾತಿರ್ನ ಏನು ಅಂಚೆ ಬರ್ಸಾರ ನಿಂಗೆ ಮಸ್ತ್ ಖುಷಿ ಒಂದೊಂದು ನಿಕ್ಲಂಚಿ ಬರ್ಸಾತ್ತನ ಕಮೆಂಟ್ ಮಾಡ್ಲಿ ನಿಕ್ಲಂಚಿ ಬರ್ಸ ಬತ್ತು ಜನ 25 ಪೈಸೆದ నేను గత పండ ಬರ್ಸನಿ ಅನ್ ಕಡ್ಪುವೆ ಕೋಟ ಉಂಡು ಬರ್ಸ ಕೋಟ ಬರ್ಸ ಪಂಡ ಕೋಟ ಪಂಡ ನಿಕ್ಲೆ ಗೊತ್ತಾಂಡ ಬರ್ಸ ಅವರ ಒಂಡಂಚಿ ಓದಿತ್ರಪ್ಪ ಬರಂದು ಕೋಟ ಪಂಡದ ಚಳಿ ಬರ್ಸ ಪಂಡ ಕೋಲ್ಡ್ ಬರ್ಸ ಅಂಚ ವರ್ಷದಲ್ಲ ಒಬ್ಬಂಪೆ ಮಸ್ತ್ ಖುಷಿ ಒಂದೊಂದು ಜಿಕ್ಕ ಅಪ್ಪ ಬತ್ತೆ ಉಲಾಯಿ ಬತ್ತೆ ಒಂಚ ಉಲ ಇಟ್ಟೆ ಒಂಜಿ ಏನ ಫೇಸ್ ಆತು ಕರೆಕ್ಟ್ ಆತು ತೋಜೊಂದು ಇಜ್ಜಾಕ ಕ್ಯಾಮರಾಕ್ಕೆ ನೀರು ಬುರ್ದ ಅಂದ ಹೆಚ್ಚಿನ ಅಂಶ ಅಂಚ ಮಸ್ತ ತೋಜೊಂದು ಅತ್ತು ಮುನ್ಪ ಸೀಟ್ ಪಾಡ್ದು ಅಂಚ ತೋಜೊಂದ ನಂದು ಹೇಳ್ಪಂಡೆ ಆಯ್ತಾ ಮುರಾನಿ ಸೀಟ್ ಪಾಡ್ನ ಇಜನ ಎಂಚಿತ್ತು ನೋತನ ಹೇಸಿಗೆ ತೋಜೊ ಇತ್ತು ಪಂಡ ಕಂಬ ಇಂಚ ನೀಟಾದ ಇಜ್ಜಂಡು ಸರ್ತ ಇಜ್ಜಂಡು ಕಂಬ ಇತ್ತೆ ಸಿಮೆಂಟ್ ಕಂಬ ಆಯ್ತಾ ಅಂಚ ಸರ್ತ ಉಂಟು ಕಂಬ ಇಜನ అయినా ರೆಂಬೆ ಕಟ್ತ ನಾವು ಅಡ್ಡ ಅಂಚ ಮತ್ತೆ ಇತ್ತದು ಇತ್ತೆ ಅಂಚೂರು ಖುಷಿ ಆಪು ನಿಂಗೆ ಪಂಡ ದುಂಬುಡ್ದು ಬೆಟರ್ ಆಯ್ತಾ ಅಂಚ ಖುಷಿ ಆವ ನಾನು ಯಾವ ಇತ್ತೆ ಸದ್ಯದು ಒರಾನಿ ಮಲ್ಲ ಯಾರಾಗ್ತದ ಅಂಚ ಮನಸ್ ಮಂತಂದ್ರೆ ಏಪನೇ ಆತು ಬಟ್ ಇಲ್ಲದಕ್ಕೆಲ್ಲ ಮನಸ್ ಮಂದ್ಕೊಡು ಮಾತಿರ್ಲ ಇಲ್ಲ ಇಲ್ಲಿ ಬರ್ಸ ಬರೋದು ಯಾನ್ ಚಂದಿದ್ದೀರ ಹೆಂಗೆ ಮಸ್ತ್ ಖುಷಿ ಅವನಿದ್ದೆ ಬೆಂದ್ರದ ಪುಗ್ಗೆ ಬೂ ಒಂದು ಎಲ್ಲ ಪುಗ್ಗೆ ಹೋಗುಂಡು ಬೆಂದ್ರ ಸೂಪ್ ಆಡ್ತಂಡು ಇದಕ್ಕೆ ಅವು ಪುಗ್ಗೆ ಬಾರದು ಇರ್ತಾನ ಆತ ಪುಗ್ಗೆ ಪೂರ ಹೋಗ್ನ ಆಪೇಡೆ ನೈಟೇ ಹೋಗ್ನ ಪುಗ್ಗೆ ಬಾರದು ಇರ್ತಾನಂದು ಇಲ್ಲೂ ಪುಗ್ಗೆ ಬಾರದು ಇರ್ತಾನ ಪುಗ್ಗೆ ಹೋಗ್ನ ಮಾತ್ರ ಆಪೇಡೆ ಅಂತ ಓಕೆ ಗೈಸ್ ಇನ್ನು ಜೋರು ಬರ್ಪಿ ಜನ ಲಾಗ್ ಮಂತದಲ್ಲಿ ಆ ವತ್ತು ಓಕೆ ಗೈಸ್ ಗುಡ್ಗೊಂಡ್ಲುಂಡು ಯಾನು ನನ್ನ ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ ಈ ಒಂಜಿ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಆದಿತ್ತನ ಒಂಜಿ ಲೈಕ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪೆರಾಗಿತ್ತನ ಕಮೆಂಟ್ಲ ಮನ್ಪ್ಲೆ ಒಕದಾದೊಂಡು ಸಬ್ಸ್ಕ್ರೈಬ್ ಮನ್ಪನ್ನಗ್ಲು ಸಬ್ಸ್ಕ್ರೈಬ್ಲ ಮನ್ಪ್ಲೆ ಅಂಚನೆ ನಿಕ್ಲ ಆನ್ ಹಿಡ್ದಿತ್ತನ ಸಾತ್ ಇಡೆ ಮುಟ್ಲ ಅಂಚನೆ ಉಂಡು ನನ್ನ ದುಂಬುಗ್ಲ ಇಂಚನೆ ನಿಕ್ಲ ಸಾತ್ ಇಪ್ಪಡ್ಪಂಡ ಒಂದು ಇನ್ನಿತ ವಿಡಿಯೋನು ಇಡೆಗೆ ಏನ್ ಅಂತಂದ್ರಲೆ ವಿಡಿಯೋ ಇಷ್ಟ ಆದಿತ್ತನ ಒಂಜಿ ಲೈಕ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪೆರತ್ತನ ಕಮೆಂಟ್ಲ ಮನ್ಪ್ಲೆ